ಗುಣಿತಾಕ್ಷರಲು. ಕ ವ್ಯಂಜನಗು ಎ ಸ್ವರ ಸೇರ್ನಾಗ ಕೆ ಆಪುಂಡು. ಕೆ ಇಂಚ ಬರೆಪಂಡ ಸುರು ಕೊಂಜಿ ಒರ್ಬದ ಲೆಕ್ಕ ಬರೆಯೋಡು. ಬೊಕ್ಕ ಕ ಅಕ್ಷರ ಬರೆಯೋಡು. ಅವು ಕೆ ಆಪುಂಡು. ಮೂಜಿಗೀಟು ಪಾಡ್ದು ಬರೆಯನಾಗ ಅಕ್ಷರಗಳು ಇಂಚ ಬರ್ಪುಂಡು ತೂಂದ್ರೆ ಸುರು ಒರ್ಬದ ಲೆಕ್ಕ ಬರೆಯರತ್ತೆ ಕೆ ಬರೆಯನಾಗ ಸುರುಳಿ ಮಿತ್ತದ ಗೀಟಿಗ್ಲ ಮಧ್ಯದ ಗೀಟಿಗ್ಲ ಮಧ್ಯೋಡು ಬರೋಡು. ಕೆ ಕೆ ಎಂಚ ಬರೆಪಂಡ ಕೆ ಬರೆಯ ಲೆಕ್ಕನೆ ಸುರುಳಿ ಕೊನತದು ತಿರ್ತದ ಕೂಡ ಎಂಚ ಕೊನತದು ಚೂರು ಮಿತ್ತು ಕೊನೋಡು. ಮಧ್ಯ ಗಿಟಿ ಟಚ್ ಅವರ ಬಲ್ಲಿ ಒಜೆ ಲೆವೆಲ್ ಬರೋಡು. ಆಯ್ತಕ್ಕ ಕ ಅಕ್ಷರ ಬರೆಯೋಡು. ಇತ್ತೆ ಕೆ ಅಕ್ಷರ. ಕೆ ಅತ್ ಕೆ ವಿಶೇಷ ಏತ್ತ ಒಂಜಿ ಅಕ್ಷರ. ತುಳುಟು 4 ಎ ಅಕ್ಷರಗಳುಂಡು. ಕೊಕ್ಕೆದ ಲೆಕ್ಕ ಬರೆದು ಬೊಕ್ಕ ಕ ಅಕ್ಷರ ಬರೆಯೋಡು. ಕೆ ಒಂದುಲ ವಿಶೇಷ ಅಕ್ಷರನೇ ಕೆ ಬರೆಯಿರುತ್ತೆ ಅಂಚಿನ ತಿರ್ತುಕೊಂಡಂತೆ ಸುರುಳಿ ಕೊರೋಡು. ವಿಶೇಷ ಅಕ್ಷರಗಳ ಬಗ್ಗೆ ಎನ್ನ ನನದ ವಿಡಿಯೋಡು ತೆರಿಪಾದು ಕೊರ್ಪೆ. ಕೈ ಕೈ ಬರೆಪು ನಿಂಚಕೊಂಡ ನಿಕ್ಲು ಕೆ ಬರೆಯಿರುತ್ತೆ ಅಂಚನೆ ಆ ಒರ್ಬದ ಲೆಕ್ಕ ರೆಡ್ ಒರ್ಬ ಕೊರೋಡು. ರೆಡ್ ಒರ್ಬದ ಲೆಕ್ಕ ಬರೆದ ಇವಕ್ಕ ಕ ಅಕ್ಷರ ಬರೆಯೋಡು. ಅವು ಕೈ ಅವು. ಕೋ ಕೋ ಬರೆಪು ನಿಂಚಕೊಂಡ ಕೆ ಬರೆಯಿರುತ್ತೆ ಅಂಚನೆ ಒರ್ಬದ ಲೆಕ್ಕ ಬರೆದು ಕ ಅಕ್ಷರ ಬರೆದು ಆಯ್ದ ಕೊಂಜಿ ಕ ಅಕ್ಷರದ ಎದುರೊಂಜಿ ಕೊಕ್ಕೆದ ಲೆಕ್ಕ 7 ಬರೀಲಿಕ್ಕೆ ಬರ್ತದೆ. ಕೋ ಕೋ ಬರೆಪು ನಿಂಚ ಪಂಡ ಸುರುಕು ಕನ್ನಡದ ರೆಡ್ ಬರೆಪತ್ತೆ ಅಂಚ ಬರೆದು ಆಯ್ದಕ್ಕ ಕ ಅಕ್ಷರ ಬರೆದು ಐತೆ ಎದುರೊಂಜಿ 7 ಬರೀಲಿಕ್ಕೆ ಬರೆಯೋಡು. ಕೊಕ್ಕೆದ ಲೆಕ್ಕ ಬರೆಯೋಡು. ಕ ವ್ಯಂಜನಕ್ಕೂ ಅವು ಸ್ವರ ಸೇರ್ನಾಗ ಕೌ ಆಪುಂಡು. ಕ ಬರೆದು ಎದುರುಡು ಅವತ ಅರ್ಧ ಹೊಂಡ ಎಮ್ಮದ ಲೆಕ್ಕ ಬರೆಯೋಡು. ಮಧ್ಯದಕ್ಕೆ ಟಚ್ ಆರ ಬಲ್ಲಿ ಚೂರು ಮಿತ್ತಿರದೆ ಬರೆಯೋಡು. ಕಂ ಕ ಬರೆದು ಎದುರೊಂಜಿ ಸಣ್ಣದ ಲೆಕ್ಕ ಬರೆಯೋಡು. ಕಹ ಕ ಬರೆದು ರೆಡ್ ಚುಕ್ಕೆದ ಲೆಕ್ಕ ಬರೆಯೋಡು. ಕಹ. ಕನ್ನಡಡು ಅರ್ಕವತ್ತು ಇಂಚ ಕೊರ್ಪುನು. ತುಳು ಲಿಪಿಟ್ ಅಕ್ಷರದ ಮಿತ್ತೊಂಜಿ ಎಲ್ಯ ಗೀಟು ಕೊರ್ಪುನು. ಉದಾಹರಣೆಗೆ ಆಶ್ಚರ್ಯ ಅಂತ ಬರೆಪೆತಲೆ ಕನ್ನಡಡು ಅರ್ಕವತ್ತು ಇಂಚ ಬರ್ಪುನು. ಅವೇ ತುಳುಟು ಆಶ್ಚರ್ಯ ಬರೆಪೆ.
ಯಾ ಬರೆದು ಮಿತ್ರದೊಂಜಿ ಕೀಟ್ ಕನ್ನಡೊಡಿಂಚ ಆರ್ಕೋತ್ತು ತುರುಟು ಅಂಚ ಮಿತ್ತೊಂಜಿ ಕೀಟ್ ಕೊರು.